ಹಾಯ್ ಏನು ಮಲ್ಲಿಕಾ ಯಾನಿ ನಿನಗೆಲಿಗಂಜಿ ಬೇಂಗನ್ ಬಜ್ಜಿ ಮಲ್ತು ತೋಜೊಂದುಲ್ಲೆ ಒಂದು ಮಸ್ತ್ ಕ್ರಿಸ್ಪಿ ಆದ್ ಮಸ್ತ್ ಟೇಸ್ಟ್ ಆದ್ ಬರ್ಪುಂಡು ದಿನೇನು ಎಂಚ ಮಲ್ಪುನಂದು ಪನ್ಪೆ ನಿಕ್ಕಾನೀತೆ ಇಂಚ ಉದ್ದ ಬದನೆಗೆ ತಂದೆ ಓ ಬದನೆ ಲಾಪುಂಡು ನೆಕ್ ನೀನು ಲಾಯ್ಕ್ ಮಲ್ತದು ಕಟ್ ಮಲ್ತೊನ್ ವೆಸ್ ರೂಟು ಇಂಚ ಕಟ್ ಮಲ್ತದು ನೀರುಡು ಪಾಡ್ದಿಗೆ ತಂದೆ ಒಂತೆ ಪೊರ್ತು ನೀರುಡು ಪಾಡ್ದಿಗೆ ನೋಡು ನೀನು ನೆತ್ತ ಕಣ್ಣೀರು ಬಿಡೋಡು ಇತ್ತೆ ಒಂಚೆ ಅರ್ಧ ಗ್ಲಾಸ್ ತಾತ ಅರಿ ನೀರುಡು ನೆನೆತ್ತಿತ್ತೆ ಮತ್ತೆ ಒಂದು ಅರಿನು ಮಿಕ್ಸಿ ಜಾರ್ ಪಾಡ್ಗೆ ತಂದೆ ಐಕೊಂಜಿ ಚೂರು ಪುಳಿ ಚೂರು ಜೀರಿಗೆ ಅರ್ಧ ಚಮಚದತ್ತು ಪುದೀನ ಜೀರಿಗೆ ಪುದೀನ ಒಂದು ಧನಿಯಾ ಕೊತ್ತಂಬರಿ ಒಂಜಿ ಅರ್ಧ ಚಮಚದಾತು ಮುಂಚಿ ಒಂಜಿ ಐನಾಜಿ ಮುಂಚಿ ಪಾಡ್ದೆ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಮುಂಚಿ ಪಾಡ್ದಿಗೆ ತೊನ್ನೆ ನಿಗುಲು ಒಂದು ಬ್ಯಾಡ್ಗೆ ಮುಂಚಿಗೆ ತಂದಿನಿ ಆತ ಖಾರ ಇಪ್ಪುಜಿ ಖಾರ ಕಮ್ಮಿ ತಿನ್ಪಿನಗಳು ಒಂಜಿ ಐನಾಜಿ ಮುಂಚಿ ಪಾಡೊನ್ನೆ ಖಾರ ಜಾಸ್ತಿ ಬೋಡಿತ್ನಗಳು ಜಾಸ್ತಿ ಪಾಡ್ದು ಒಂದೇನು ಗ್ರೈಂಡ್ ಮಲ್ತಿಗೆ ತೊನೊಲಿ ಇತ್ತೆ ರುಚಿಗೆ ಬೋಡೈನದ್ ಉಪ್ಪು ಮಸಾಲಾಗ ಬೊಕ ಬದನೆಗೆ ಒಟ್ಟಿಗೆ ಉಪ್ಪು ಪಾಡೊಂದುಲ್ಲೇನು 2 ಚಮಚದ ಪಾಡ್ದೆ ತೆಂಚ ಸಣ್ಣ ಗ್ರೈಂಡ್ ಮಲ್ತದಿಗೆ ತಂದೆ ಕಲ್ಲರ್ಲ ಶೋಕ್ ತೋಜುಣ್ಣೆತ್ತ ಬಕ್ ಮಸ್ತ್ ಟೇಸ್ಟ್ ಆಪುಂಡು ತಿಂಡ್ರೆಗ ಮತ್ತೆ ಬದನೆಲ್ಲ ಮುರ್ದಿ ತಿನ್ನತ್ತ ನೀರು ಕಲೆದ್ದು ಒಂಜಿ ಬಾಜನ ಪಾಡ್ದಿಗೆ ತಂದೆ ತನ್ನಕ್ಕೆ ಒಂಜಿ ಚಮಚದತ್ತು ಮಂಜಲ್ದ ಪುಡಿ ಪಾಡುವೆ ಕಡೆದೀತಿನ ಮಸಾಲ ಇಂಚ ಗಟ್ಟಿ ಕಡೆ ಉಡು ನೀರವರೆ ಬಲ್ಲಿ ಹಿಟ್ಟು ಕಡೆ ಇನ್ನ ನೀರಿಪ್ಪರೆ ಬಲ್ಲಿ ಗಟ್ಟಿ ಇಪ್ಪೋಡು ನೆನ್ ಸರಿ ಇವರ ಮಿಕ್ಸ್ ಮಲ್ತನ್ವೇನು ನೀರು ಕಡೆಂಡ ಒಂದು ಮಸಾಲ ಬದನೆಗೆ ಪತ್ತದು ತುಚಿ ಐಕದ್ ಗಟ್ಟಿ ಅದ ಕಡೆಲೆ ಪೂರ ಪೀಸ್ಲ ಮಿಕ್ಸ್ ಆಪಿಲ್ಲಕ ಮಿಕ್ಸ್ ಮಲ್ತೊನ್ಲೆ ಮಿಕ್ಸ್ ಆದ್ ಒಂಜಿ 5-10 ನಿಮಿಷ ದೀರ್ಡ ಇಡ್ಡೆ ಒಯ್ತನೊಂದು ಎಣ್ಣೆ ಬೆಚ್ಚವ್ರೆಗ್ ದೀತೆ ರವಾಗೆ ತಂದೆ ಒಂಜಿ ಬಟ್ಟಲ್ಡ್ ಒಂದು ರವಕ್ ಇಂಚ ಮಸಾಲ ತಾಗಾದಿನ ಒಂದು ಪೀಸನ್ನು ಇಂಚ ಮುರ್ಕೌಡೆ ಇಂಚ ನಮ್ಮ ಮೀನ್ ಫ್ರೈ ಮಲ್ಪುವ ಅಂಚ ಫ್ರೈ ಮಲ್ಪರೆ ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಮಾತ್ರ ಬದನೆದ ಬಂದೆ ಗೊತ್ತಾಪುಜಿ ಎಣ್ಣೆ ಬೆಚ್ಚಾತಂಡು ಇತ್ತೆ ಬೆಚ್ಚಾತನ ಎಣ್ಣೆಗೆ ಒಂದೊಂದು ಜಾತೆಯನ್ನು ಪಾಡ್ವೆ ಬದನೆ ಮಸ್ತ್ ಜನಕ್ಕೆ ಇಷ್ಟ ಇಪ್ಪುಜಿ ಅಗುಲು ಇಂಚವರ ಮಲ್ತದ್ದು ತುಲ್ಲೆ ನೆಕ್ ಪುಳಿ ಲಪ್ಪುಂಡು ಖಾರ ಲೆಪ್ಪುಂಡು ಉಪ್ಪುಲ ಪೂರ ಸರಿಯಾದ ಪಾಡ್ದು ಅರ್ಧ ಮುಕ್ಕಾಲು ಗಂಟೆ ದೀಂಡಲ ಬೊಕ್ಕಲ ಎಡ್ಡೆ ಒಯ್ತನೊಂದು ಅಂಚಲ ಮಲ್ಪೊಲಿ ಅರ್ಜೆಂಟಿಗೆ ಬೋಡಂಡ ಒಂಜಿ 5-10 ನಿಮಿಷ ದೀದ್ಲ ಒಂದು ಮಲ್ಪರೆ ಆಪುಂಡು ನಮಕ್ ಟೈಮ್ ಇತ್ತಿಲ್ಲಕ ದೀದುಂದೆನ್ನು ರೆಡಿ ಮಲ್ತೊನೊಲಿ ನಮ್ಮ ತರಕಾರಿ ಇಂಚನೆ ಅರೇಪ್ ಕಡೆದು ಬದನೆ ಮಲ್ತಿನ ಕೆಲವರಿಗೆ ಇಷ್ಟ ಆಪುಜಿ ಕೆಲವರಿಗೆ ಬದನೆ ಪಂಡ ಮಸ್ತ್ ಇಷ್ಟ ಆಪುಂಡು ಅಣ್ಣ ಇಂಚ ಪೂರ ಬಜೆ ಮಲ್ತಿನ ಒಣಸಿಗೆ ನುಪ್ಪುಂಡ್ರೆಗ್ಲ ಎಡ್ಡೆ ಆಪುಂಡು ಸ್ನ್ಯಾಕ್ಸ್ ಟೈಪ್ ಇಡ್ಲ ಚಾ ತೊಟ್ಟುಗ್ಲ ತಿಂದ್ರೆ ಎಡ್ಡೆ ಆಪುಂಡು ರವಾ ಪಾಡ್ದಿನ ಎಟ್ಟಸರ ಒಂದು ಕ್ರಿಸ್ಪಿ ಆದ್ ಬರ್ಪುಂಡು ಗ್ಯಾಸ್ ಮಾತ್ರ ಅವರ ಫಸ್ಟ್ ಪಾಡ್ನದ ಫಾಸ್ಟ್ ಇಪ್ಪಡು ಆಡ್ದು ಬೊಕ್ಕ ಒಂತೆ ಸ್ಲೋ ಮಲ್ಪಲೆ ಬದನೆ ತೆಳು ಮೂರ್ದಿತ್ತಂಡ ಬೇಗ ಫ್ರೈ ಆಪುಂಡು ಇಂಚ ಮಲ್ತಂಡ ರವ ಬುಡ್ಪುಜಿ ಚೂರ್ಲ ಹಿಟ್ಟು ನೀರಾಂಡ ಬದನೆ ಡೈತ
ಪೂರ ಮಸಾಲ ಬುಡ್ದು ಬಿಡ್ಪುಂಡು ಐಕಾದ ಹಿಟ್ಟು ಅಂತೆ ದಪ್ಪನೆ ಕಡಲೆ ಮತ್ತೆ ಒಂದು ಕಾಯ್ದುಂಡು ಇನ್ನೊಂದು ಪ್ಲೇಟಿಗೆ ಇಪ್ಪೇನು ರೆಡಿ ಆತನ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆನ್ ಕುಡೋರ ಪಾಡೊಂದುಲ್ಲೆ ಕೆಲವರಿಗೆ ಮೀನ್ ಪೂರ ಮಸ್ತ್ ಇಷ್ಟ ಆಪುಂಡು ಫ್ರೈ ಮೀನ್ ಫ್ರೈ ತಿನ್ಪಿನಗಲೆ ಒಂದು ಬದನೆ ಫ್ರೈ ಲ ಎಡ್ಡೆ ಆಪುಂಡು ಮೀನ್ ದ ಟೇಸ್ಟ್ ಬರಂದು ಅಂಡ ವೆಜ್ ತಿನ್ರೆಗ್ ವೆಜ್ ದ ತಿನ್ಪಿನಗಲೆಗ್ ಮಸ್ತ್ ಎಡ್ಡೆ ಆಪುಂಡು ಪುಳಿಲ ಪಾಡ್ದುಂಡು ಖಾರ ಪಾಡ್ದಿನ ಇಟ್ಟಸದು ಪುಲ್ಪನೆ ಉಪ್ಪುಂಡು ಅಂತೆ ತಿನ್ರೆಗ್ಲ నేను షాలో ఫ్రైలో మల్పరాపుండు డీప్ ఫ్రై మల్పొడుందిచ్చి డీప్ ఫ్రై మల్తుండే ఎడ్ಡೆ ಕಾಯಿ ಉಂಡು ಪಂದೆ ಅನ್ನು ಡೀಪ್ ಫ್ರೈ ಮಲ್ದಿನಿ ಕಾಯ್ದನ್ನು ಒಂದುಲ ಲಾಯ್ಕ್ ಅದು ಇದು ರೆಡಿ ಆಯ್ತು ನನ್ನ ಪೂರ ಬದನೆ ಫ್ರೈ ಮಲ್ತದ್ದು ಬೆಂಗನ್ ಫ್ರೈ ರೆಡಿ ಉಂಡು ನಿಕುಲ್ಲ ಇಂಚವರ ಟ್ರೈ ಮಲ್ತು ತುಲೆ ನಿಕಲ್ನ ಇಂಚ ಅನ್ಪಂದಿಕ್ ಕಮೆಂಟ್ ಮಲ್ಪನ್ನೆ ಒಂದು ಚೋಕ್ಲೆಗ್ ಮಲ್ಲಗಲೆ ಮಾತ್ರೆಗ್ಲೆ ಇಷ್ಟ ಆಪಿನಂಚಿನ ರೆಸಿಪಿ ಬದನೆ ಮಸ್ತ್ ಜನಕ್ಕೆಲ್ಲರಿಗೆ ಇಷ್ಟ ಇಪ್ಪುಜಿ ಇಷ್ಟ ದಾಂತಿನ ಗುಳ್ಳಂದಿನ ಇಷ್ಟ ಮಲ್ತದ್ದು ತಿನ್ಪೆರು ಓಕೆ ಬಾಯ್.